ಹಾಯ್ ಮಾತಾಡಗ್ಲ ಸೋಲ್ಮೇಲು ಅಂಚನೆ ಇನಿ ಪುಟ್ಟ ದಿನ ಅಂಚಿನ ಮಾತಾ ಜನಕ್ಲೆಗ್ಲ ಹ್ಯಾಪಿ ಬರ್ತ್ಡೇ ಅಂಚನೆ ಇನಿ ಮದ್ಮಾತಿನ ದಿನ ತಕ್ಲೆಗ್ ಹ್ಯಾಪಿ ಆ್ಯನಿವರ್ಸರಿ ಅಂಚನೆ ಇನಿ ಒಂಜಿ ಆಟ ತೂಕಂದುಲ್ಲ ಬೊಕ್ಕ ಇನ್ನಿ ಕುಲ್ತು ಒಂದುಲ್ಲಾರ ವಿಜಯಲಕ್ಷ್ಮಿ ಬೆದ್ರ ಏರೆಗೆ ಇಷ್ಟ ಆಪುಂಡು ಇಷ್ಟ ಆಯ್ನಕ್ಲು ಮಾತೆಲ್ಲ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಏರು ವಿಜಯಲಕ್ಷ್ಮಿ ಬೆದ್ರ ಸಬ್ಸ್ಕ್ರೈಬ್ ಮಲ್ದು ಜರಕ್ಲು ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ನಮ್ಮ ಆಟ ತೂಕ ಆಟದ ಒಂದು ಬೆಂಕಿನಾಥೇಶ್ವರ ಯಕ್ಷಗಾನ ಮಂಡಳಿ ಒಂದು ಕುಡ್ಲದ ಹಂಚಿದಂತ ಪನ್ಪೇರು ಎಂಕಲ್ಲ ಸರಿ ಗೊತ್ತು ಜೀವಲೊಂದು ಅಂಚನ ನಮ್ಮ ಆಟ ತೂಕ ಬೊಕ್ಕ ಇಷ್ಟ ಅಂಡ ಒಂಜಿ ಲೈಕ್ ವರ್ಕ್ ನೆನ್ ಮದ ಪೊಡ್ಚಿ ಅಂಚಂಡ ಆಟ ತೂಕತೆ ನಿನ್ನಯ ಮೋರೆಯುಗಳೇ ಹೊಂದಿಹುದು ಚಿಂತೆಯೇನು ಯಾರಯ್ಯ ಭಕ್ತಿನಿ ಮಾತ್ರ ತಲೆನು ಬಗ್ಗಾಯ ಬೆರಿನು ಬಗ್ಗಾಯ ನಿನ್ನ ವಿಧೇಯತೆಯನ್ನು ಪುನಃ ಮನಸ್ಸಿನ ಬಾರಿ ಸಮಾಧಾನ ಉಂಟು ಅಂಡ ಐತೊಟ್ಟಿಗೆ ಆಶ್ಚರ್ಯ ನಾವು ಸಾಮಾನ್ಯವಾದ ಈ ಊರ್ದಕ್ಕಿಂತ ಮಾತೇರ್ನಲ್ಲ ಪರಿಚಯ ಎನ್ಕೊಂಡು ಈ ಊರ್ದಲ್ಲಿ ಏಪಲ ತೂಪಿದ ಸಮಸ್ಯೆ ಇದ್ದು ಬಂದ ಆ ಸಮಸ್ಯೆನ ಎರಡ ಪಂಡದೆ ಆ ಸಮಸ್ಯೆಗೆ ಪರಿಹಾರನೇ ತಂದು ಹೋಗ್ರಾಗಲಿ ಈ ಊರ್ದ ಜನಕ್ಕೆ ಪರಿಹಾರ ಬರ್ತಾನೆ ಈ ಊಟ ಇಲ್ಲಿ ಅತ್ತು ಭೂಮಿ ನಮಿತ್ತು ನರಮಾನೆಯಾದ ಕೊಟ್ಟಿನಾಯಕ ಒಂದು ಊರು ಬಣ್ಣದ ಓಡ ಒಮ್ಮೆ ರೀತಿಯ ಒಂದು ಎಣ್ಣೆ ಕಾರ್ಯಕ್ರಮ ಅಂಚೆ ಅದು ಬೇಜಾರು ಪಡ್ತಾರೆ ಪ್ರತಿ ಒಂದು ನರಮನೆಯಲ್ಲ ಪುಣ್ಯವಂತಪ್ಪ ಅಂಚನೆ ನಿಕ್ಕೆಲ ಬೇರೆ ಬೇಜಾರು ಇಡೀ ಊಟಕ್ಕೆ ಬಾರಿ ಊಟ ಅನ್ನೋದು ಹೆಚ್ಚಪ್ಪ ಅಲ್ಲೇ ಅಲ್ಲೇ ಕಾಮೆಂಟ್ ಬರ್ತೇವೆ ಏತು ಕೊಡ್ತು ಬರ್ಲಿಕ್ಕೆಲ್ಲ ಊರ್ದ ಕಳುವರ ಕಾಟ ಉಂಟು ಎಟ್ಟೆ ಊರ್ದ ಕುಡಿಯಕ್ಕೆ ಜನ ಚಿಕ್ಕವರು ಬಲ್ಲಗೆ ಊರ್ದಾಗ್ಲೆಗೆ ಎಟ್ಟೆ ಅವನು ಬರ್ತಾರೆ ಅವಡ ನಿನ್ನ ಎಟ್ಟೆ ಉದ್ದೇಶವು ಯಾರ ನಿಕ್ಕೆ ಸಹಾಯ ಮಾಡ್ಬಿಟ್ಟಾರೆ ಕೊಂಚ ದೈವ ಮಾಡತ್ತ ಅವರ ಬಿರ ತಿರುಗುದುಲಾಗೆ ಮೂರ್ತಿ ಮಣಿಪತ್ತೊಂದವರಿಗೆ ಮುಂದೆ ಒಡ ಮಾಡಿದ್ದಾಯಿ ఆయన ಒತ್ತು ಕೊರಿಯಲ್ಲಿ ಕೋಲ್ಗಂಟೆ ಹೋದೊಂದು ಯಾರಂದಾಯಿ ಆತ ಮಾತ್ರ ಅಲ್ಲ ಕಪ್ಪುದಾರ ಮಗಳಂದಾಯಿ ಈಗ ಬಾಕಿರೋಣಿಗೆ ನನಗೆ ತೆಲಿಪೋಡ ಅಂತ ಮುಲಿಪೋಡ ಅಂತ ಹೆಂಗೆ ಗೊತ್ತಾಗೋದಿದ್ದು ನಾಯಲ್ಲಿ ಗೊತ್ತಾನ ಯಾನ ಅವೇತೋ ದೈವಲಿನ ತೋಜಾಯ ಬಂದ ಅಂಡಲ ಆ ದೈವನಿಕ್ಕು ಬರ್ತಿ ಹೇಗನ್ನ ಬಲಮೇ ಬಾಗಡು ಪುರಂಚಿನ ಆ ದೈವನಿಕ್ಕು ಮೂಡು ಆಲೆ ಸಾಮಾನ್ಯವಾಯಿನಂಚಿನ ದೈವತೆಗೆನಪ್ಪ ಎನ್ನ ಮಂತ್ರಗೂ ಒಲಿದು ಬಂದಿನ ದೇವತೆ ಆಗಲಿ ಮಂತ್ರದ ನೀರಿಟ್ಟು ಉಂಟಾಯಿನಂಚಿನ ದೇವತೆ ಆಗಲಿ ಮಂತ್ರ ದೇವತೆ ಬಂದು ಕುದಂದು ಕೊಟ್ಟು ಆರಾಧನೆ ಬರುತ್ತ ಉಂಟಾಯ ಈ ಕೇಂದ್ರ ಅಂಡ ನಿನ್ನ ಎಟ್ಟೆ ಉದ್ದೇಶನೇ ಉಂಟು ಅಂಡ ನಿನ್ನ ಎಟ್ಟೆ ಉದ್ದೇಶ ನೀನು ಯಾನಾದ್ರೂ ಆಲೋಚನೆಗೆ ಕೈಯಲ್ಲಿ ಐಕ ಬೋಡಾದಿ ಎಟ್ಟೆ ಪಾತ್ರನಿಕ್ಕೆ ಯಾರು ಪಂಡೊಂದಿಲ್ಲ ಮಂತ್ರ ದೇವತೆನ ಒಂಜಿ ವಿಚಾರ ನುಗುಡು ಬಾಕಿ ದೋಜಾಯಿರಂಚಿನ ದೈವಲೆಡು ಒವ್ವಾಂಡನ ದೈವ ಬೋಡನ್ನು ಇದ್ದಂಡ ಅವೇನೆ ಕಣಪುಡ್ದು ಕೊಟ್ಟಿನ ವ್ಯವಸ್ಥೆಯನ್ನು ಮಲ್ಪೊಲಿ ಮಂತ್ರ ದೇವತೆನೇ ನಿಕ್ಕು ಬೋಡು ಕೊಟ್ಟಿನ ಹಠನಿಂದ ಮನಸ್ಸಿಗೆ ಕಡಲ ಉಂಟು ಅಂತ ಈ ಜಾಗನೇ ಇದ್ದರೆ ಬಿಡೋಣ ಹಂಚುತ್ತಿನ ಕಾರ್ಮಿಕ ಮಂತ್ರ ದೇವತೆ ಮುಗಿದು ಕಾಂತು ವೈದ್ಯನು ಕರಗಳ ಮುಗಿದು ಮನವ ಪುಳಕಿಸೆ ಅರಿತು ಜಂತ್ರಿಯೂ ಮನವ ಪುಳಕಿಸೆ ಅರಿತು ಜಂತ್ರಿಯೂ ಸನುಮತದಿ ನಾ ಕಳುಹುವೆ
ಸನುಮತದಿ ನಾ ಕಳುಹುವೆ ದೈವವ ಕಳುಹುವೆ ಅಲ್ಲದೆ ಕಡಪುರ್ದು ಕೊರ್ಪುಜಿ ನೆಡರ್ದು ಬಿರದಿರ್ಕಂದೆ ಬೋಲ ಪನ್ಪುರಂದ್ರೆ ಪಾತ್ರನೇ ಅದು ಪಟ್ಟೆ ಆ ಪಾತ್ರನ ಕೇಳ್ತದೆ ಈ ನೆಡರ್ದು ಬೋವ ಪಟ್ಟದು ಎತ್ತಿ ಅಂಡ ಮಂತ್ರ ದೇವತೆನ ನಿನ್ನೊಟ್ಟು ಬರಂದೆ ಈ ಜಾಗಿನಿ ಬುಡಯ ಇರಪ್ಪ ನಿನ್ನ ಊರುಡು ಸೇರಯ ನಿನ್ನ ಪ್ರಾಣ ತೋಡು ಪನ್ಪುರಂತಿನ ಉದ್ದೇಶದ ನೀವೊಂದು ಅಲ್ಲದೆ ಕರ್ಪುಜಿ ಪನ್ಪುರಂತಿನ ಪಾತ್ರನ ಪಂಡಿನ ತಪ್ಪ ತುಂಬ ರಾಮನಂತಿನ ಅನಾಹುತನು ತಪ್ಪವಡು ಪನ್ಪುರಂತಿನ ಉದ್ದೇಶದ ನೀವೊಂದು ಪಂಡ ಹೆಚ್ಚಿನ ಆತ ಧೈರ್ಯ ಎತ್ತಿನ ಅವಡಪ್ಪ ಆತ ಧೈರ್ಯ ಅನ್ನೊಂದು ಐಬಕ್ಕ ಕಡಪುರ್ದು ಕೊರಿಯರ ಯಾಲ್ಲ ಒಂಜಿ ಧೈರ್ಯ ಮಂತುದಲ್ಲಿ ಅಂಡ ಒಂಜಿ ವಿಚಾರ ನಿನ್ನ ಎಡ್ಡೆಪ್ಪುಡು ಮಂತ್ರ ದೇವತೆನ ನಿನ್ನೊಟ್ಟು ಕಡಪುಡುಕನ ಸಾಧನ ಮನಸ್ಸಿಗೆ ಏನೊಂದು ನಿಜ ಒಂಜಿ ವೇಳೆ ಮಂತ್ರ ದೇವತೆಗೆ ನಿನ್ನೊಟ್ಟಿಗೂ ಬರಿಯರ ಮನಸ್ಸಿದ್ದಿಂದ ಅಲ್ಲ ಶಾಪವು ಯಾನು ಗುರಿಯಾಗ್ತದೆ ಅಲ್ಲಿ ಎಣ್ಣೆ ಬಂಟಿ ಲೆಕ್ಕ ತೋಜು ಇಕ್ಕಂತ ತೋಜಪ್ಪ ಗೊತ್ತಿ ಬಂದಿಲ್ಲ ಲೆಕ್ಕ ತೋಜು ಅಪಗಂಡ ಮೂಲ ತುಂಬು ತೆರಿಯೋ ನೋಡುದ ಅಲ್ಲಿಗೆ ನಿನ್ನೊಟ್ಟಿಗೂ ಬರಿಯರ ಮನಸ್ಸು ಉಂಟಾಗಿ ತೆರಿಯೋ ಐಕೋಡ ಪರೀಕ್ಷೆ ಮಾಡ್ಕೊಂಡು ಕೆಲವು ಸಮಯ ಉಪ್ಪು ಇಡಿ ಮುಟ್ಟ ಬತ್ತಿಲ್ಲ ಮಂತ್ರ ದೇವತೆ ದೈವ ಬೋರ್ಡು ಹಾಲು ಬೋರ್ಡು ನಾಂಡ ಅಜಿಪತ್ತನಾಲು ರಾಜ್ಯ ಸುತ್ತದ ಅಜಿಪತ್ತನಾಲು ಭಾಷೆ ಕಲ್ತೊಂದು ಬಲ ಪನ್ಪುರಂಚಿನ ಪಂತೊಂದು ಅದನ್ನು ನಿಕ್ಕುಂಟಿ ಇರತ್ತೆ ಹೋಯ್ನಂಚಿನ ಬೇಲೆದಾದನಪ್ಪ ವೈದ್ಯ ಕಾಂತು ವೈದ್ಯ ಸಮೇ 54 ರಾಜ್ಯ ಸಿಗ್ಗುದಾಗ್ತದೆ 54 ಭಾಷೆ ಕಲ್ತಿದಾಗ್ತದೆ ಇದು ವಾ ಭಾಷೆ ಗೊತ್ತಿರೋದು ಬಳಿಕ ಭಾಷೆ ಉಂಟು ಗೊತ್ತಾ 54 ರಾಜ್ಯ ಅವೇತೋ ಸಮಯ ಆರು ಪಂಡಿನಚ್ಚಿನ ನೇಮ ನಿಷ್ಠೆಡ್ ಸತ್ಯ ನಿಷ್ಠೆಡ್ ನಮ್ಮೊಂದು ಬತ್ತಿನ ಇನಿಗ ಅನಗ ನಿನ್ನ ಭಕ್ತಿಗೆ ಒಲಿದು ಬತ್ತಿನಚ್ಚಿನ ಹಾಲು ನಿನ್ನೊಟ್ಟಿಗೂ ಬರ್ಕ ಪಂಡಿನಚ್ಚಿನ ಸೂಚನೆ ಕೊಟ್ಟಂಚಿನ ದುದುವೆ ಸಂದರ್ಭ ಎಂಟೆ ಸಂದರ್ಭ ಪಂಡದಿ ಒಂದು ಒಂಜಿ ಕಣ್ಣದ ಬಲ ಪಂಡ ಬಜ್ಜಿ ಒಂಜಿ ಮೂಜಿ ಕಣ್ಣದ ಬಲ ಪಂಡ ಸಾರೆ ಒಟ್ಟಿಗೆ ಕರಿಯ ಕಣ್ಣಿಗೆ ಕಪ್ಪುದ ಕಾಜಿ ಬೆಳಕಿನ ಹಿರೆ ತುಂಬೆದ ಗಂಧದ ಕುಡಿಗಡೆ ಶೃಂಗಾರ ಪುಟ್ಗಳು ಕೇರಳ ರಾಜ್ಯದ ಕುಂಟಾರ ಕ್ಷೇತ್ರದ ಕುಂಟಾರ ತಂತ್ರಿ ದೇವರ ಬಲವೇ ಬಾಬು ನಮ್ಮೊಂದು ಬತ್ತಿನ ಮಂತ್ರ ದೇವತೆಯ ಕರಿಯ ಕಾಕವೈದ್ಯಕ್ಕೆ ಕೈ ಎಳೆದು ಬರುತ್ತಿಲ್ಲ ಮನಸ್ಸಿಡುವರ ಭಕ್ತಿ ಮಂತ್ರ ದೇವತೆ ಎನ್ನೊಂದುವರ ಲಕ್ಕೊನಿಗೆ ಅಪ್ಪೇ ಮಂತ್ರ ದೇವತೆ ಮಾತಾಡೋಣ ಅಗರಾಲಮ್ಮ ಅಗರಾಲ ಅಗರಾಲ ಅಲ್ಲಿಗಿದೆ ಕೇಂದ್ರ ಲೆಕ್ಕೆ ಬಂದಿನಿ ಮಹಿಮೆದ ಮಂತ್ರ ದೇವ ಈ ಕೇಂಡಿಲ ಕಡೆ ಮಂತ್ರ ದೇವ ನಿನಗೆ ಕೈ ಎಳೆದು ಕೊಡ್ತಾಡಪ್ಪ ಕೈ ಎಳೆದು ಕೊರ್ನಡೆಗೆಯನ್ನು ಬೇಲೆ ಪಡ್ಕೊಳವು ಪೂರ್ಣ ನಟ್ಟು ಎಟ್ಟೆ ಮಾತರಣ ಪಡ್ಕೊಳವು ಎನ್ನ ಕರ್ತವ್ಯ ಆಟ ಮಂತ್ರ ದೇವತೆ ಪಡ್ಕೊಂಡಾಲೆ ಒಂದು ದಿನ ನೀರಾದು ಪೂಜಲಪ್ಪ ಮೋಲು ಪರಪ್ಪನ ನೀರಾದು ಮೋಲು ಪರಪ್ಪನ ನೀರಾದೆ ಮೋಲ ಕಲೆದಾನೆ ಕಾಣಿಕದಾನೆ ಮಹಿಮೆದಾನೆ ಪಡ್ಕೊಳೇನೆ ಲೋಕಮುಖ ಗೊತ್ತಿನ ಮಕ್ಕಳು ಮೋಲ್ನ ಒಟ್ಟಿಗೆ ನಮ್ಮ ಇರುವೆನ್ನ ಪುನರ್ಲ ಶಾಶ್ವತವಾದ ಒರಿಯರ ಸಾಧ್ಯ ಐಕ್ಯ ಬೋಡಾದೆ ಆಯ್ನಾಕು ಬೇಗನಿಂದ ಮೂರು ಯಾನು ಪಂಡಿನಚ್ಚಿನ ನೇಮ ನಿಷ್ಠೆಡೆ ಅಲೆನೆ ನಮ್ಮೊಂದು ಬಲ ಒಂದು ಬಲಪ್ಪ ಪಟ್ಟಿನ
ಅಪ್ಪೆ ಓದಲ್ಲ ಕಾಂಟು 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 ಪಂಡಿತ ತೆರೆಯುಡು ಸತ್ಯದ ಸಾಗಿನ ತೆರೆಯುಡು ದೇವಿನ ನಿಲ ಜಾಗ್ಯದ ಕಲೆ ದೇವಿನ ನಿಲ ಜಾಗ್ಯದ ಕಲೆ ದೇವಿನ ನಿಲ ಈ ಜಾಗ್ಯದ ಕಲೆ ಉಂದುವೆ ಮಂತ್ರ ದೇವತೆ ಉಂದುವೆ ಮಂತ್ರ ದೇವತೆ ಮಹಿಮೆದ ಮಂತ್ರ ದೇವತೆ
ಆಟ ಶೋ ಕುಟ್ಟುಂಡು ಮಹಿಮೆದ ಮಂತ್ರದೇವತೆ ಒಂತೆ ಮಲ್ತೆ ಪಂಡ ಪೂರ ಮಲ್ತಂಡ ಇಡೀ ಫುಲ್ ಲಾಂಗ್ ಆಪುಂಡ ತಂದು ಪಂಡ ರಡು ಮೂಜಿ ಅವತಾರೋಡು ಪೂರ ಬೈದಿನ ಇತ್ತುಂಡು ಅಂಚೆ ವಿಡಿಯೋ ಇಷ್ಟ ಅಂಡ ಲೈಕ್ ಮಲ್ಪಲೆ ಎಲ್ಲ ತಿಕ್ಕು ಎಡ್ಡೆ ವಿಡಿಯೋಡು ಬಾಯ್.